ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 24/24 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಜಗದಂಬ ಅರ್ದು ಇನ್ನಿತ ಮುರಳಿ ಜಗದಂಬನ ಪವಿತ್ರತೆದ ಗುಣನು ಧಾರಣೆ ಮಲ್ಪುಲೆ ನಿರ್ದೇಶಕರನ ನಿರ್ದೇಶನದ ಮಿತ್ತ ನಡತೊಂದುಪ್ಪುಲೆ ಅಪಗ ದೇವತೆಲ ಸಾಮ್ರಾಜ್ಯಡು ಬತದು ಬಿಡ್ಪಾರು. ಬೊಳ್ಪುದ ಕ್ಲಾಸ್ ತೆರಿಪೇರೆಗಾದ ಜಗದಂಬ ಅಪ್ಪೆನ ಮಧುರ ಮಹಾವಾಕ್ಯ. ಓಂ ಶಾಂತಿ. ಈ ಪ್ರಪಂಚನು ನಾಟಕ ಪಂದು ಸಹ ಪನ್ಪೆರು, ಡ್ರಾಮಾ ಪಂದು ಪನ್ಪೆರು, ನಾಟಕ ಪಂದು ಪನ್ಲೆ, ಗೊಬ್ಬು ಪಂದು ಪನ್ಲೆ ಮಾತಲ ಒಂಜೇ ಪಾತೆರಾದುಂಡು. ನಾಟಕಡು ಒಂಜೇ ಕಥೆ ಉಪ್ಪುಂಡು, ಐಟು ಮಸ್ತ್ ಭಾಗನು ತೊಜಿಪೆರು ಆಂಡ ಕಥೆ ಒಂಜೇ ಆದುಪ್ಪುಂಡು. ಇಂದುವೇ ರೀತಿ ಬೇಹದ್ದದ ವರ್ಲ್ಡ್ ಡ್ರಾಮಾ ಆದುಂಡು. ಇಂದೆಕ್ ನಾಟಕ ಪಂದು ಸಹ ಪನೋಡಾಪುಂಡು. ಒಯ್ಟು ಎಂಕುಲು ಮಾತೆರ್ಲ ಪಾತ್ರಧಾರಿ ಆದುಲ್ಲ, ಇತ್ತೆ ಎಂಕುಲು ಪಾತ್ರಧಾರಿ ಆದುಲ್ಲ. ಐದವರ ಪಾತ್ರೊಳೆಗ್ ನಾಟಕದ ಸಂಪೂರ್ಣ ತಿಳುವಳಿಕೆ ಉಪ್ಪೊಡಾಪುಂಡು. ವಾ ಕಥೆಟಿ ಎಂಚಿನ ಶುರುವಾಪುಂಡು, ಎಂಕಲ್ನ ಪಾತ್ರ ಒಲ್ಪೊಡ್ದು ಶುರುವಾಪುಂಡು, ಅಂಚನೆ ಒಲ್ಪ ಪೂರ್ತಿ ಆಪುಂಡು. ಐದು ಬೊಕ್ಕ ಐಟು ಸಮಯ ಪ್ರತಿ ಸಮಯ ವಾ ಪಾತ್ರಧಾರಿನ ವಾ ಪಾತ್ರ ಉಂಡು. ಅಂಚನೆ ಐತ ನಿರ್ದೇಶಕ ಸೃಷ್ಟಿಕರ್ತ ಏರಾದುಲ್ಲಿರು. ಅಂಚನೆ ಈ ನಾಟಕಡು ನಾಯಕ ನಾಯಕಿ ಪಾತ್ರ ಏರ್ನಾದುಂಡು. ಈ ಮಾತ ಪಾತ್ರದ ಜ್ಞಾನ ಉಪ್ಪೊಡಾಪುಂಡು. ಕೇವಲ ನಾಟಕ ಪಂದು ಪನ್ಪುನೆರದವರ ಕೆಲಸ ನಡಪುಜಿ. ನಾಟಕ ಆಯ್ದವರ ನಾಟಕಡು ಎಂಕುಲು ಪಾತ್ರಧಾರಿಲು ಆದುಲ್ಲ. ಒಂಜಿ ವೇಳೆ ಇರಾಂಡಲ ಡ್ರಾಮದ ಪಾತ್ರಧಾರಿ ಆದುಲ್ಲಿರು. ಅಂಚನೆ ಎಂಕುಲ ಆಕಲ್ನ ಕೈತಲಕ್ಕೆ ಅಕಲ್ಡ ಕೇಂಡರ್ಡ ಇಂದೆತ್ತ ಕಥೆ ಎಂಚಿನಾದುಂಡು. ಇಂದು ಒಲ್ಪೊರ್ದು ಶುರುವಾಪುಂಡು, ಒಲ್ಪ ಅಂತ್ಯ ಆಪುಂಡು. ಒಂಜಿ ವೇಳೆ ಅಕುಲು ಎಂಕು ಗೊತ್ತುಜ್ಜಿ ಪಂದು ಪಂಡೆರ್ಡ ಇಂದೆಕ್ ಎಂಚಿನಂದು ಪನ್ಪುನಿ. ಮೊಕುಲಿಗೆ ಈತ್ ಗೊತ್ತುಜ್ಜಿ ಪಂದು ಪನ್ಪೆರು. ಯಾನು ಪಾತ್ರಧಾರಿ ಪಂದು ಪನ್ಪೆರು. ಪಾತ್ರಧಾರಿ ಬತ್ತುದು ಮಾತ ಪಾತೆರದ ತಿಳುವಳಿಕೆ ಉಪ್ಪೊಡಾಪುಂಡತ್ತೆ. ನಾಟಕ ಶುರುವಾದುಂಡು ಪಂಡ ಅವಶ್ಯವಾದ ಅಂತ್ಯಲ ಆಪುಂಡು. ಇಂಚತ್ತು ಶುರುವಾದುಂಡು ಪಂಡ ನಡತೊಂದೇ ಉಪ್ಪುಂಡು. ಇನ್ನು ಮಾತೆಲ್ಲ ತೆರಿವನೋಡಾಪುಂಡು. ಈ ಬೇಹದ್ದದ ನಾಟಕದ ರಚಯಿತ ಏರಾದುಲ್ಲಿರು ಆರು ತೆರಿವೊಂದೆರು. ಈ ನಾಟಕ ಎಂಚ ಶುರುವಾಪುಂಡು. ಈ ನಾಟಕಡು ಮುಖ್ಯ ಪಾತ್ರಧಾರಿಲು ಏರಾದುಲ್ಲಿರು. ಅಂಚನೆ ಮಾತ ಪಾತ್ರಧಾರಿಲಡ ನಾಯಕ ಬೊಕ್ಕ ನಾಯಕಿನ ಪಾತ್ರ ಏರ್ನಾದುಂಡು. ಈ ಮಾತ ಪಾತೆರನು ಬಾಬಾ ತೆರಿಪೊಂದುಲ್ಲೆರು. ಈ ಮಾತ ಜ್ಞಾನನು ಏರು ಪ್ರತಿನಿತ್ಯ ಕ್ಲಾಸುಗ್ ಬರ್ಪೆರು. ಅಂಚನೆ ಕೇನೊಂದುಪ್ಪೆರು ಅಕುಲು ತೆರಿಯೊಂದುಲ್ಲೆರು. ಅಕಲೆಗ್ ತೆರಿದು ಅಕಲ್ನ ಸುರುತ ನಿರ್ದೇಶಕ ಅಂಚನೆ ರಚಯಿತ ಏರಾದುಲ್ಲೆರು. ರಚಯಿತ ಸುಪ್ರೀಂ ಸೋಲ್ ಪರಂಪಿತ ಪರಮಾತ್ಮ ಆದುಲ್ಲೆರು. ಆಂಡಾರು ಸಹ ಪಾತ್ರಧಾರಿ ಆದುಲ್ಲೆರು. ಆರ್ನ ಪಾತ್ರ ಎಂಚಿನಾದುಂಡು. ನಿರ್ದೇಶನ ಕೊರುಪು ನಾವು ಆರು ಒಂಜೇ ಸರಿ ಬತ್ತದು ಪಾತ್ರಧಾರಿ ಆಪೆರು. ಇತ್ತೆ ನಿರ್ದೇಶಕ ಆದು ಪಾತ್ರ ಅಭಿನಯ ಮಲ್ತೊಂದುಲ್ಲೆರು. ಆರು ಪನ್ಪೆರು. ಈ ನಾಟಕದ ಶುರು ಯಾನು ಮಲ್ಪೆ ಎಂಚ ಪವಿತ್ರವಾಯಿನ ಸತ್ಯಯುಗಿ ಪ್ರಪಂಚ ಉಂಡು. ಒಯ್ಕ್ ಪೊಸ ಪ್ರಪಂಚ ಪಂದು ಪನ್ಪೆರು. ಆ ಪೊಸ ಪ್ರಪಂಚನು ಯಾನ್ ರಚನೆ ಮಲ್ಪೆ. ಇತ್ತೆನಿಕುಲು ಮಾತೆರ್ಲವ ಪವಿತ್ರತೆನ ಧಾರಣೆ ಮಲ್ತದು ನಿರ್ದೇಶಕರನ ನಿರ್ದೇಶನದ ಲೆಕ್ಕ ನಡತೊಂದುಪ್ಪರು. ಅಕುಲು ಮಾತೆರ್ಲ ಪಾತ್ರಧಾರಿಲು ಇತ್ತೆ ಪಾತ್ರ ಮಲ್ತೊಂದುಲ್ಲೆರು. ಐದು ಬೊಕ್ಕ ಇಂದುವೇ ಪಾತ್ರಧಾರಿನ ಮೂಲಕ ಮಸ್ತ್ ಜನ್ಮದ ಚಕ್ರ ನಡಪುಂಡು. ಇಂದೇನು ಬಹಬನೆ ತೆರಿಪವೆರು. ಇತ್ತೆ ಪವಿತ್ರಾಯನ ಮನುಷ್ಯರು ದುಂಬುದ ಜನ್ಮಡು ದೇವತೆಲ್ನ ಸಾಮ್ರಾಜ್ಯಡು ಪೋಪೆರು. ಆ ಸಾಮ್ರಾಜ್ಯ ರಡ್ಡು ಯುಗ ಸೂರ್ಯವಂಶಿ ಚಂದ್ರವಂಶಿ ರೂಪಡು ನಡಪುಂಡು. ಐದು ಬೊಕ್ಕ ಆ ಸೂರ್ಯವಂಶಿ ಚಂದ್ರವಂಶಿ ಪಾತ್ರಧಾರನ ಪಾತ್ರ ಏಪ ಪೂರ್ತಿ ಆಪುಂಡು. ಅಪಗ ಕೂಡ ಒಂತೆ ತೀರ್ಥಗ್ ಜಪ್ಪೆರು. ಅತ್ತಂಡ ವಾಮ ಮಾರ್ಗಡು ಬರ್ಪೆರು. ಐದು ಬೊಕ್ಕ ಬೇತೆ ಧರ್ಮದ ಸಮಯ ಬರ್ಪುಂಡು. ಇಬ್ರಾಹಿಂ ಬೌದ್ಧ ಐದು ಬೊಕ್ಕ ಕ್ರಿಶ್ಚಿಯನ್ ಈ ಮಾತ ಧರ್ಮದ ಬತ್ತದು ತಮ್ಮ ತಮ್ಮ ಧರ್ಮ ಸ್ಥಾಪನೆ ಮಲ್ಪೆರು. ಅಂಚಂದು ತೂಲೆ ನಾಟಕದ ಕಥೆ ಒಲ್ಪೊಡ್ದು ಶುರುವಾಂಡು ಒಲ್ಪ ಅಂತ್ಯ ಆಂಡು ಐತ ಮದ್ಯುಡು ಬೇತೆ ಬೇತೆ ಬೈಪ್ಲಾಟ್ಲು ಎಂಚ ನಡಪುಂಡು. ಈ ಮಾತ ಪ್ರತ್ಯಾಂತನು ಕುಡುದು ತೆರಿಪವೆರು. ಇತ್ತೆ ಈ ನಾಟಕ ಅಂತ್ಯ ಆಪುನೆಟ್ಟುಂಡು. ಈ ನಾಟಕನು 3 ಗಂಟೆಡು ಪೂರ್ತಿ ಆದುಪ್ಪುಂಡು. ಇಂದೆಕ್ 5,000 ವರ್ಷಲು ಪತ್ತುಂಡು ಬಾಕಿ ಐಟ್ ಒಂತೆ ವರ್ಷ ಉಂಡು. ಇತ್ತೆ ಐತ ತಯಾರಿ ನಡತೊಂದುಂಡು. ಇತ್ತೆ ಈ ನಾಟಕ ಪೂರ್ತಿಯಾದ ಕೂಡ ಪುನರಾವರ್ತನೆ ಆಪುಂಡು. ಐದವರ ಈ ಮಾತ ವೃತ್ತಾಂತ ಬುದ್ಧಿಡುಪ್ಪುಡು. ಇಂದೆಕ್ ಜ್ಞಾನ ಪಂದು ಪನೊಡಾಪುಂಡು. ಇತ್ತೆ ತೂಲೆ ಬಾಬಾ ಬತ್ತದು ಪೊಸ ಭಾರತ ಪೊಸ ಪ್ರಪಂಚನು ಮಲ್ತೊಂದುಲ್ಲೆರು. ಭಾರತ ಏಪ ಪೊಸತಾದಿತ್ತನು ಅಪ್ಪಗ ಈತು ಮಲ್ಲ ಪ್ರಪಂಚ ಇಜ್ಜಂಡು. ಇನಿ ಪರತ್ ಭಾರತವಾದುಂಡು. ಐದವರ ಪ್ರಪಂಚಲ ಸಹ ಪರತಾದುಂಡು. ಬಾಬಾ ಬತ್ತದು ಭಾರತ ಅವಿನಾಶಿ ಖಂಡವಾದುಂಡು. ಪ್ರಾಚೀನ ಭಾರತ ಎಂಕಲ್ನ ದೇಶವಾದುಂಡು. ಇತ್ತೆ ದೇಶ ಪಂದು ಪನ್ಪೆರು. ದೇಪಂಡ ಬೇತೆ ದೇಶಾದು ಇಂದು ಸಹ ತುಂಡಾದು ಪೋಂಡು. ಆಂಡ ವಾಸ್ತವಡು ಇಡೀ ಪ್ರಪಂಚ ಇಡೀ ಭೂಮಿದ ಮಿತ್ತು ಒಂಜಿ ಭಾರತ ರಾಜ್ಯವಿತ್ತುಂಡು.
ಒಯ್ಕ್ ಪ್ರಾಚೀನ ಭಾರತ ಪಂದು ಪನೊಡಾತಂಡು ಆ ಸಮಯದ ಭಾರತದ ಗಾಯನ ಉಂಡು ಬಂಗಾರದ ಪಕ್ಷ ಇಡೀ ಪೃಥ್ವಿದ ಮಿತ್ತು ಕೇವಲ ಭಾರತದ ನಿಯಂತ್ರಣ ಇತ್ತಂಡು ಒಂಜಿ ರಾಜ್ಯ ಎತ್ತಂಡು ಒಂಜಿ ಧರ್ಮ ಎತ್ತಂಡು ಆ ಸಮಯ ಸಂಪೂರ್ಣ ಸುಖ ಎತ್ತಂಡು ಇತ್ತೆ ಒಲ್ಪೊಂಡು ಆಯ್ದು ಬಾಬಾ ಪನ್ಪೆರು ಇಂದೆನು ವಿನಾಶ ಮಲ್ಪುಲೆ ಕೂಡ ಒಂಜಿ ರಾಜ್ಯ ಒಂಜಿ ಧರ್ಮ ಬೊಕ್ಕ ಪ್ರಾಚೀನ ಅವೇ ಹೊಸ ಭಾರತ ಹೊಸ ಪ್ರಪಂಚನು ತಯಾರು ಮಲ್ಪೆ ತೆರಿಂಡೆ ಆ ಪ್ರಪಂಚಡು ಆ ದುಃಖಲ ಇಜ್ಜಿ ವಾ ರೋಗಲ ಇಜ್ಜಿ ಏಪಲ ಒವ್ವೆಯ ಕಾಲ ಮೃತ್ಯುಲ ಇಜ್ಜಿ ಅಂಚಂದು ಇಂಚಿನ ಬದುಕುನು ಪಡೆಯರೆಗಾದ ಪುರುಷಾರ್ಥ ಮಲ್ಪುಲೆ ಉಚಿತವಾದ ಇಂಚಿನಲ ತಿಕ್ಕುಜಿ ಇಂಚಿನ ಅಂಡಲ ಪರಿಶ್ರಮ ಮಲ್ಪೊಡಾಪುಂಡು ಬೀಜನು ಬಿತ್ತಿಯರಡ ಫಲ ತಿಕ್ಕುಂಡು ಬಿತ್ತುನನೆ ಇಜ್ಜಿ ಪಂಡಿತ್ತಂಡ ಒಲ್ಪೊಡ್ದು ಪಡೆಪರು ಇಂದು ಕರ್ಮಕ್ಷೇತ್ರವಾದುಂಡು ಈ ಕ್ಷೇತ್ರಡು ಕರ್ಮೊಡ್ದು ಬಿತ್ತೋಡು ವಾ ಕರ್ಮನು ಎಂಕುಲು ಬಿತ್ತು ಆ ಫಲನು ಪಡೆಯುವ ಬಾಬಾ ಕರ್ಮದ ಬೀಜನು ಬಿತ್ತು ನೇನು ಕಲ್ಪದು ಕೊಡ್ತೇರು ಎಂಚ ವ್ಯವಸಾಯ ಮಲ್ಪು ನೇನು ಕಲ್ಪದು ಕೊರ್ಪೆರತ್ತೆ ಎಂಚ ಬೀಜನು ಪಾಡುಡು ಎಂಚ ಐತ ಸಂಭಾರಣೆ ಮಲ್ಪೊಡು ಐತ ತರಬೇತಿಯನ್ನು ಸಹ ಕೊರಡಾಪುಡು ಬಾಬಾ ಬತ್ತದು ಎಂಕ್ಲೆಗ್ ಕರ್ಮದ ವ್ಯವಸಾಯಗಾದು ಕರ್ಮನು ಎಂಚ ಬಿತ್ತು ನೀಂದೆತ ತರಬೇತಿನು ಕೊರೊಂದುಲ್ಲೆರು ತಮ್ಮ ಕರ್ಮನು ಶ್ರೇಷ್ಠವಾದ ಮಲ್ಪುಲೆ ಎಡ್ಡೆ ಬೀಜನು ಪಾಡ್ಲೆ ಅಪಗ ಎಡ್ಡೆ ಫಲ ತಿಕ್ಕೊಂಡು ಏಪ ಕರ್ಮ ಎಡ್ಡೆ ಅದುಪ್ಪುಂಡು ಐದು ಬೊಕ್ಕ ಇಂಚಿನನ್ನು ಬಿತ್ತೋರು ಐತ ಫಲಲ ಸಹ ಎಡ್ಡೆನೆ ತಿಕ್ಕೊಂಡು ಒಂಜು ವೇಳೆ ಕರ್ಮರೂಪಿ ಬೀಜಡು ಶಕ್ತಿ ಇಜ್ಜಿ ಪಂಡ ಹಾಲು ಕರ್ಮನು ಬಿತ್ತಿಯರಡ ವಾ ಫಲ ತಿಕ್ಕೊಂಡು ಎಂಚಿನೇನು ತಿನ್ಪರು ಐಟ್ ಬೂಲ್ತೊಂದುಪ್ಪರು ಎಂಚಿನೇನು ತಿನ್ಪರು ಐಟ್ ಬೂಲ್ತೊಂದುಪ್ಪರು ದುಃಖ ಅತ್ತಂದ ಅಶಾಂತಿ ಉಂಡು ವಾಂಡಲ ಒಂಜಿ ರೋಗ ತೊಂದರೆ ಬರೊಂದುಪ್ಪುಂಡು ಮಾತ ಪಾತೆರಳು ಮನುಷ್ಯನು ದುಃಖಿಯಾದು ಮಲ್ಪುಂಡು ಅತ್ತೆ ಐನರ್ದವರ ಬಾಬಾ ಪನ್ಪೆರು ಇತ್ತೆ ನಿಖಲ್ನ ಕರ್ಮೋನು ಯಾನು ಶ್ರೇಷ್ಠ ಗುಣಮಟ್ಟ ಆದು ಮಲ್ಪೆ ಎಂಚ ಬೀಜ ಅಂಚೆನೆ ಗುಣಮಟ್ಟ ಆದು ಉಪ್ಪುಂಡು ಅವೇ ಕ್ವಾಲಿಟಿದ ಬೀಜನು ಬಿತ್ತಿಯರಡ ಐತ ಫಲ ಎಡ್ಡೆನೆ ತಿಕ್ಕುಂಡು ಒಂಜಿ ವೇಳೆ ಬೀಜ ಎಡ್ಡೆ ಗುಣಮಟ್ಟದ ಇಜ್ಜಂದೆತ್ತಂಡ ಎಡ್ಡೆ ಗುಣಮಟ್ಟದ ಫಲ ತಿಕ್ಕುಜಿ ಐದವರ ಎಂಕಲ್ನ ಕರ್ಮಲ ಸಹ ಎಡ್ಡೆ ಗುಣಮಟ್ಟದ ಅದು ಪೋಡು ಇತ್ತೆ ಬಾಬಾ ಆರು ಎಂಕಲ್ನ ಕರ್ಮರೂಪಿ ಬೀಜನು ಎಡ್ಡೆ ಗುಣಮಟ್ಟ ಅದು ಮಲ್ಪೇರು ಇಂಚಿನ ಶ್ರೇಷ್ಠ ಗುಣಮಟ್ಟದ ಬೀಜನು ಒಂಜು ವೇಳೆ ಬಿತ್ತಿಯರಡ ಶ್ರೇಷ್ಠ ಫಲನೆ ತಿಕ್ಕೊಂಡು ತಮ್ಮ ಕರ್ಮದ ವಾ ಬೀಜ ಉಂಡು ಐನು ಎಡ್ಡೆ ಅದು ಮಲ್ತೊನ್ಲೆ ಅಂಚೆನೆ ಐದು ಬೊಕ್ಕ ಎಡ್ಡೆ ಬಿತ್ತುನೇನು ಕಲ್ಪುಲೆ ಈ ಮಾತ ಪಾತೆರನು ತೆರಿಯೊಂದು ಇತ್ತೆ ತಮ್ಮ ಪುರುಷಾರ್ಥ ಮಲ್ಪುಲೆ ಎಡ್ಡೆ ವಿಷಯ ಇತ್ತೆ 2 ನಿಮಿಷ ಸೈಲೆನ್ಸ್ದ ಅರ್ಥ ಯಾನ ಆತ್ಮ ಅದುಲ್ಲೆ ಸುರುಕು ಸೈಲೆನ್ಸ್ ಐದು ಬೊಕ್ಕ ಪಾತೆರಡು ಬರ್ಪೆ ಇತ್ತೆ ಬಾಬಾ ಪನ್ಪೆರು ಕೂಡ ನಡಪುಲೆ ಶಾಂತಿದ ಪ್ರಪಂಚಗು ಪಂಡ ಸೈಲೆನ್ಸ್ ಶಾಂತಿ ಎಂಕಲ ಸ್ವಧರ್ಮವಾದುಂಡು ಆ ಶಾಂತಿಡು ಪೊಯರೆಗಾದು ಪನ್ಪೆರು ಈ ದೇಹನು ಅಂಚನೆ ದೇಹ ಸಹಿತ ದೇಹದ ಸಂಬಂಧದ ಮೋಹನು ಬುಡ್ಲೆ ಐದು ಭಿನ್ನಾದ ಸಣ್ಣ ಸುಪ್ರೀಂ ಸೋಲ್ ಇತ್ತೆ ಏನನ್ನು ನೆನಪು ಮಲ್ಪುಲೆ ಅಂಚನೆ ಎನ್ನ ಧಾಮಡು ಬತ್ತದು ಬುಡ್ಲೆ ಇತ್ತೆ ಪಿರ ತಿರ್ಗುದು ನಡಪನ ಗಮನದಿಲೆ ಇತ್ತೆ ಕೂಡ ಬರ್ಪನ ಚಿಂತೆನು ಮಲ್ಪೊರ್ಚಿ ಅಂತ್ಯಮತಿ ಸೋಗತಿ ಇತ್ತೆ ಏರ್ನ ಮಿತ್ತು ಲ ಮೋಹಜ್ಜೆ ಇತ್ಯಂತೂ ಶರೀರದ ಮೋಹನು ಸಹ ಬುಡ್ದು ಬುಡ್ಲೆ ತೆರಿಂಡೆ ಎಂಕಲ್ನ ತಮ್ಮ ಧಾರಣೆನು ಈ ರೀತಿ ಮಲ್ತೊನೊಡು ಎಡ್ಡೆವು ಇತ್ತೆ ಶಾಂತಿಡು ಕುಲ್ಲುಲೆ ನಡತೊಂದು ಬಲ್ತೊಂದು ಸಹ ಸೈಲೆನ್ಸ್ ಪಾತೆರೊಂದು ಸಹ ಸೈಲೆನ್ಸ್ ಪಾತೆರೊಂದು ಎಂಚ ಶಾಂತ ಅದು ಪುಣಿ ತೆರಿದುಂಡೆ ಪಾತೆರ್ನ ಸಮಯ ಎಂಕಲ್ನ ಬುದ್ಧಿಯೋಗ ತಮ್ಮ ಅವೇ ಯಾನೊಂಜ ಆತ್ಮ ಅದುಲ್ಲೆ ಸುರುಕು ಪವಿತ್ರ ಆತ್ಮ ಅತ್ತನ ಶಾಂತ ಆತ್ಮ ಇಂದು ನೆನಪುಪ್ಪೊಡು ಪಾತೆರೊಂದು ಎಂಕ್ಲೆಡ ಈ ಜ್ಞಾನ ಉಪ್ಪೊಡು ಯಾನೊಂಜ ಆತ್ಮ ಅದುಲ್ಲೆ ಈ ಅಂಗಾಂಗೊರ್ದು ಪಾತೆರೊಂದುಲ್ಲೆ ಈ ರೀತಿ ಎಂಕಲ್ನ ಪ್ರಾಕ್ಟೀಸ್ ಉಪ್ಪೊಡು ಎಂಕುಲು ಇಂದೆತ ಆಧಾರನು ದೇತೊಂದು ಪಾತೆರೊಂದುಲ್ಲ ಪನ್ಪುನ ಲೆಕ್ಕ ನಡಪುಲೆ ಇತ್ತೆ ಕಣ್ಣದ ಆಧಾರನು ದೇತೊನ್ಗ ತೂವೊಂದುಲ್ಲೆ ಒಯ್ತ ಅವಶ್ಯಕತೆ ಉಂಡು ಐತ ಆಧಾರನು ದೇತೊಂದು ಕೆಲಸ ಮಲ್ಪುಲೆ ಈ ರೀತಿ ಆಧಾರನು ದೇತೊಂದು ಕೆಲಸ ಮಲ್ತರಡ ಮಸ್ತ್ ಖುಷಿ ಉಪ್ಪುಂಡು ಬೊಕ್ಕ ಒವ್ವೇ ಹಾಡು ಕೆಲಸ ನಡಪುಜಿ ಎಡ್ಡ ವಿಷಯ ಇಂಚಿನ ಬಾಪ್ದಾದ ಅಂಚಿನ ಅಪ್ಪೆನ ಮಧುರಂ ಮಸ್ತ್ ಎಡ್ಡೆ ಸದಾ ಶಾಂತಿ ಮಲ್ಪುನಂಚಿನ ಜೋಕ್ಲ್ನ ಪ್ರತಿ ನೆನಪು ಅಂಚನೆ ಶುಭೋದಯ ಎಡ್ಡ ವಿಷಯ ಸಂದೇಶಿನಾಥ್ ಶರೀರದ ಮೂಲಕ ಆಲ್ಮಟ್ಟಿ ಬಾಬನ ಉಚ್ಚರಿತ ಮಹಾವಾಕ್ಯಲು ಮಾತೇಶ್ವರಿ ಅರ್ನ ಪ್ರತಿ ಹೇ ಶಿರೋಮಣಿ ರಾಧೆ ಮಗಳೇ ನಿಖುಲು ಪ್ರತಿದಿನ ಎನ್ನ ಸಮ ದಿವ್ಯ ಕಾರ್ಯಡು ತತ್ಪರಾದುಲ್ಲರು ಅರ್ಥಾತ್ ವೈಷ್ಣವ ಶುದ್ಧ ಸ್ವರೂಪ ಆದುಲ್ಲರು ಶುದ್ಧ ಸೇವೆನು ಮಲ್ತೊಂದುಲ್ಲರು ಆಯ್ನೆರ್ದವರ ಸಾಕ್ಷಾತ್ ಎನ್ನ ಸ್ವರೂಪ ಆದುಲ್ಲರು ವಾ ಜೋಕುಲು ಎನ್ನ ಬಾಬನ ಹೆಜ್ಜೆದ ಲೆಕ್ಕ ನಡಪುಜಿರು ಅಕುಲೆರ್ದು ಯಾನು ದೂರ ಆದುಲ್ಲದೆ ಪಂಡ ಜೋಕ್ಲಂತು ಬಾಬನ ಸಮಾನಾದ ಅವಶ್ಯವಾದ ಉಪ್ಪೊಡು ಈ ನಿಯಮ ಇತ್ತೆ ಸ್ಥಾಪನೆಯ ಒಂದುಂಡು
ಇನ್ನು ಸತ್ಯಯುಗ ತ್ರೇತಯುಗ ಮುಟ್ಟಲ ನಡಪುಂಡು ಅಲ್ಪ ಬಾಬ ಲೆಕ್ಕನೆ ಮಗೆ ಅಪ್ಪ ಲೆಕ್ಕನೆ ಮಗೆ ಉಪ್ಪುವೆ ಆಂಡ ದ್ವಾಪರ ಕಲಿಯುಗೊಟ್ಟು ಅಪ್ಪ ಲೆಕ್ಕ ಮಗೆ ಉಪ್ಪುಜೆರು. ಇತ್ತೆ ಜೋಕ್ಲೆಗ್ ಬಾಬನ ಸಮಾನ ಆಪುನ ಪರಿಶ್ರಮ ಮಲ್ಪೊಡಾಪುಂಡು ಆಂಡ ಅಲ್ಪಂತು ಪ್ರಾಕೃತಿಕವಾದ ಇಂಚಿನ ನಿಯಮ ಮಲ್ತುಂಡು ಎಂಚಿನ ಅಪ್ಪ ಅಂಚಿನ ಮಗೆ. ಅನಾದಿ ನಿಯಮ ಈ ಸಂಗಮದ ಸಮಯದ ಈಶ್ವರ ಬಾಬಾ ಪ್ರತ್ಯಕ್ಷಾದ ಸ್ಥಾಪನೆ ಮಲ್ಪೇರು. ರೆಡ್ ಮಧುರ ದಿವ್ಯ ಪುರುಷಾರ್ಥಿ ಮಗಲೆ ಇತ್ತೆ ನಿಕ್ಲೆಗ್ ಮಸ್ತ್ ರಮಣಿಕ ಮಧುರ ಆವೋಡು ಈ ಅಂಚನೆ ಬೇತಕ್ಲೆನು ಮಲ್ಪೊಡು. ಇತ್ತೆ ವಿಶ್ವ ಸಾವರ್ನೆಟಿದೆಯ ಚಾವಿ ಕ್ಷಣಡು ಪ್ರಾಪ್ತಿ ಮಲ್ತೊನ್ನವು ಅಂಚನೆ ಮಲ್ಪವನು ನಿನ್ನ ಕೈಟುಂಡು. ತುಲ ಸರ್ವಶಕ್ತಿವಂತ ಏರು ಪ್ರತ್ಯುಂಜಿ ಜೀವ ಪ್ರಾಣಿದ ಮಾಲೀಕಾದುಲ್ಲೆರು ಏಪ ಆರ್ ಪ್ರಾಕ್ಟಿಕಲ್ಡ್ ಈ ಕರ್ಮ ಕ್ಷೇತ್ರೋಡು ಬರ್ಪೆರು ಅಪಗ ಇಡೀ ಸೃಷ್ಟಿ ಹ್ಯಾಪಿ ಹೌಸ್ ಪಂಡ ಕುಶಿತ ಇಲ್ಲಾದ ಬುಡ್ಪುಂಡು. ಈ ಸಮಯ ಅವೇ ಜೀವ ಪ್ರಾಣಿದ ಮಾಲೀಕ ಅವ್ಯಕ್ತ ರೀತಿಯ ಸೃಷ್ಟಿನ ನಡಪಂದುಲ್ಲೆರು ಆಂಡ ಏಪ ಆರ್ ಪ್ರತ್ಯಕ್ಷ ರೂಪಡು ದೇಹಧಾರಿಯಾದ ಮಾಲೀಕತನವರದು ಕರ್ಮ ಕ್ಷೇತ್ರೋಡು ಬರ್ಪೆರು ಅಪಗ ಸತ್ಯಯುಗ ತ್ರೇತಯುಗೊಟ್ಟು ಮಾತ ಜೀವ ಪ್ರಾಣಿಲು ಸುಖಿಯಾದ ಬುಡುಪೆರು. ಅಲ್ಪ ಸತ್ಯತೆದ ದರ್ಬಾರ್ ಓಪನ್ ಆದೊಪ್ಪುಂಡು ಏರು ಈಶ್ವರ್ಯ ಸುಖ ಪ್ರಾಪ್ತಿ ಮಲ್ತೊನ್ನ ಅರ್ಥ ಪುರುಷಾರ್ಥ ಮಲ್ತದೇರು ಅಕ್ಲೆಗ್ ಸದಾ ಕಾಲಗಾದ ಸುಖದ ಪ್ರಾಪ್ತಿ ಆಪುಂಡು. ಈ ಸಮಯ ಮಾತ ಜೀವ ಪ್ರಾಣಿಲೆಗ್ ಸುಖದ ದಾನ ತಿಕ್ಕುಜೆ ಪುರುಷಾರ್ಥನೆ ಪ್ರಾಲಬ್ಧನು ಸೆಲೆ ಉಂಡು. ಏರಿಗೆ ಈಶ್ವರನೊಟ್ಟಿಗೆ ಯೋಗ ಉಂಡು ಆಕ್ಲೆಗ್ ಈಶ್ವರನ ಮೂಲಕ ಸಂಪೂರ್ಣ ಸುಖದ ದಾನ ತಿಕ್ಕೊಂಡು. ಆಹೋ ನಿಕುಲು ಅವೇ ಶಕ್ತಿ ಆದುಲ್ಲರು ಏರು ತಮ್ಮ ಈಶ್ವರಿಯ ಶಕ್ತಿದ ರಂಗುನು ತೊಜ್ಪಾಯರಗಾದು ಈ ಅಸುರಿ ಪ್ರಪಂಚದ ವಿನಾಶ ಮಲ್ತದ ದೈವಿ ಪ್ರಪಂಚನು ಸ್ಥಾಪನೆ ಮಲ್ಪರು. ಐದು ಬೊಕ್ಕ ಮಾತ ಶಕ್ತಿದ ಮಹಿಮೆ ಆಪುಂಡು. ಇತ್ತೆ ಆ ಮಾತ ಶಕ್ತಿಲು ನಿಕ್ಲೆಡ ಜಿಂಜುದುಂಡು. ನಿಕುಲು ಸದಾ ತಮ್ಮ ಈಶ್ವರ್ಯ ಬಲ ಅಂಚನೆ ನಶೆತ ಸ್ಥಿತಿಟು ಉಪ್ಪುಲೆ ಅಪಗ ಸದಾ ಅಪಾರ ಖುಷಿ ಉಪ್ಪುಂಡು. ನಿತ್ಯ ಹರ್ಷಿತ ಮುಖ ನಿಕ್ಲೆಗ್ ನಶೆ ಉಪ್ಪುಂಡು. ಯಾನು ಏರಾದುಲ್ಲೆ ಎಂಕುಲು ಏತು ಸೌಭಾಗ್ಯಶಾಲಿ ಆದುಲ್ಲ ಏತು ಮಲ್ಲ ಪದವಿ ಆದುಂಡು. ಇತ್ತೆ ನಿಕುಲು ಸುರುಕು ಸ್ವಯಂನ ಸ್ವರಾಜ್ಯದ ಪ್ರಾಪ್ತಿ ಮಲ್ತೊನ್ಲ ಐದು ಬೊಕ್ಕ ಸತ್ಯಗೊಟ್ಟು ಯುವರಾಜ ಅಪರ್ ಐದವರ ಏತು ನಶೆ ಉಪ್ಪುಂಡು. ಈ ತಮ್ಮ ಭಾಗ್ಯನು ತೂಲೆ ಖುಷಿಟುಪ್ಪುಲೆ ತಮ್ಮ ಅದೃಷ್ಟನು ತೂಲೆ ಐಟು ಏತು ಲಾಟರಿ ತಿಕ್ಕುಂಡು. ಅವು ನಿಕುಲ ಅದೃಷ್ಟ ಏತು ಶ್ರೇಷ್ಠವಾದುಂಡು ವಾ ಅದೃಷ್ಟದ ವೈಕುಂಠದ ಲಾಟರಿ ತಿಕ್ಕಿದು ಬಿಡ್ಕೊಂಡು ತೆರಿಂಡೆ ಲಕ್ಕಿ ಏತು ದೈವಿ ಪೂವ ಬಾಲೆ. 4 ಈ ಸುಮಧುರ ಸಂಗಮದ ಸಮಯಡು ಸ್ವಯಂ ನಿರಾಕಾರ ಪರಮಾತ್ಮನೆ ಸಾಕಾರಡು ಬರ್ತದೆ. ಈ ಈಶ್ವರ್ಯ ಕಾರ್ಖಾನೆನು ಓಪನ್ ಮಲ್ತದೇರು ಮುಲ್ಪೊಡ್ದು ಒಬ್ಬ ಮನುಷ್ಯ ತನ್ನ ವಿನಾಶ ಕಟುಕತನನು ಕೊರ್ದು ಅವಿನಾಶಿ ಜ್ಞಾನರತ್ನನು ದೆತನೊಲಿ. ಈ ಅವಿನಾಶಿ ಜ್ಞಾನರತ್ನದ ಖರೀದಿ ಮಸ್ತ್ ಸೂಕ್ಷ್ಮವಾದುಂಡು. ಇಂದೇನು ಬುದ್ಧಿರ್ದು ಖರೀದಿ ಮಲ್ಪೊಡು ಇಂದು ಒವ್ವೇ ಸ್ಥೂಲ ವಸ್ತುವತ್ತು. ಈ ಕಣ್ಣರ್ದು ತೋಜುಜಿ ಆಂಡ ಮಸ್ತ್ ಸೂಕ್ಷ್ಮ ಗುಪ್ತ ಅಡಕವಾಗಿ ದೆಂಗದುಕೊಳ್ದಿನ ಕಾರಣ ಇಂದೇನು ಏರು ಸಹ ಲೂಟಿ ಮಲ್ಪೆರೆ ಸಾಧ್ಯಜ್ಜಿ. ಇಂಚಿನ ಸರ್ವೋತ್ತಮ ಜ್ಞಾನ ಖಜಾನೆ ಪ್ರಾಪ್ತಿ ಮಲ್ಪು ನೆರೆದವರ ಪ್ರತಿ ಸಂಕಲ್ಪ ಸುಖದಾಯ ಸ್ಥಿತಿ ಇಪ್ಪುಂಡು. ಓಡೆಮುಟ್ಟ ಈ ಜ್ಞಾನವನ್ನು ಖರೀದಿ ಮಲ್ಪುಜರು ಅಡೆಮುಟ್ಟಗಳ ನಿಶ್ಚಿಂತ ಚಿಂತಾ ಮುಕ್ತ ನಿಸ್ಸಂಕಲ್ಪರಾಯರೆ ಸಾಧ್ಯಜ್ಜಿ. ಆಯ್ನಿರ್ದವರ ಈ ಅವಿನಾಶಿ ಜ್ಞಾನರತ್ನದ ಸಂಪಾದನೆ ಮಲ್ಪುಲೆ ತಮ್ಮ ಬುದ್ಧಿರೂಪಿ ಸೂಕ್ಷ್ಮ ತಿಜೋರಿ ಧಾರಣೆ ಮಲ್ತೊಂದು ನಿತ್ಯ ನಿಶ್ಚಿಂತ ಆದುಪ್ಪುಲೆ. ವಿನಾಶಿ ಧನ ಅಂತೂ ದುಃಖ ಸಮಾವೇಶವಾದುಂಡು. ಅಂಚಿನ ಅವಿನಾಶಿ ಧನ ಅಟ್ಟು ಸುಖ ಸಮಾವೇಶವಾದುಂಡು. ಐನು ಎಂಚ ಸೂರ್ಯ ಸಾಗರದ ನೀರನ್ನು ಸೆಳೆವೆಂಡು ಐದು ಪಕ್ಕ ಆ ನೀರು ಪರ್ವತದ ಮಿತ್ತು ನೆಲೆಯಾದುಪ್ಪುಂಡು. ಅವೇ ರೀತಿಯಿಂದು ಸಹ ಡೈರೆಕ್ಟ್ ಈಶ್ವರನ ಮೂಲಕ ಬರ್ಸ ಸೂರ್ಯನು ಬರಂದುಪ್ಪುಂಡು. ಪನ್ಪೆರು ಶಿವನ ಜಡೆರ್ದು ಗಂಗೆ ಬರ್ಪುಂಡು. ಇತ್ತೆ ಅಂಬೇರ್ನ ಮುಖ ಕಮಲದ ಮೂಲಕ ಜ್ಞಾನದ ಅಮೃತ ಸುರಿಯೊಂದುಂಡು. ಇದಕ್ಕೆ ಅವಿನಾಶಿ ಈಶ್ವರ್ಯ ಧಾರೆ ಪಂದು ಪನ್ಪೆರು. ಇಂದೆಟ್ಟು ನಿಕುಲು ಭಗೀರಥ ಪುತ್ರ ಪಾವನಾದುಲ್ಲೆರು ಅಮರರಾದುಲ್ಲೆರು. ಇಂದು ಕಿರೀಟಧಾರಿ ಅಪನ ಅಮೃತ ಮಂಡಲಿಯಾದುಂಡು. ಮುಲ್ಪ ಏರು ಮಾತ ನರ ಅಂಚನೆ ನಾರಿ ಬರ್ಪರು ಅಕುಲು ಕಿರೀಟಧಾರಿಯಾದ ಬುಡ್ಪೆರು. ಪ್ರಪಂಚನು ಸಹ ವೇದಿಕೆ ಪಂದು ಪನೋಡಾಪುಂಡು. ಮಂಡಲ ಪಂದು ಸ್ಥಾನ ಅಂಚನೆ ಈ ಮಂಡಲಿ ಒಲ್ಪ ನೆಲೆಯಾದುಂಡು. ಓಂಕಾರಡು ಅರ್ಥಾತ್ ಅಹಂ ಸ್ವಧರ್ಮಡು ಅಂಚನೆ ಇಡೀ ಪ್ರಪಂಚ ಸ್ವಧರ್ಮನು ಮರೆತದು ಪ್ರಕೃತಿದ ಧರ್ಮಡು ನೆಲೆಯಾದುಂಡು. ನಿಕುಲು ಶಕ್ತಿಯರು ಪ್ರಕೃತಿನ ಮರೆತದು ತಮ್ಮ ಸ್ವಧರ್ಮಡು ನೆಲೆಯಾದುಲ್ಲರು. ಆಜ್ ಈ ಪ್ರಪಂಚಡು ಮಾತ ಮನುಷ್ಯರು ನಿರಾಕಾರ ಈಶ್ವರನ ನೆನಪು ಮಲ್ಪೆರು. ಏರೇನು ತಮ್ಮ ನಯನೊಡ್ದು ತೂದುಲ ಇಜ್ಜಿ ಆ
ನಿರಾಕರಣ ಮಿತ್ತ ಅಕಲಿಗೆ ಅತಿ ಐನ ಪ್ರೀತಿ ಉಪ್ಪುಂಡು ಆಯ್ನಿರ್ದವರ ಪನ್ಪಿರು ಹೇ ಈಶ್ವರ ಎಂಕ್ಲೆನು ಇರಡಲೀನ ಮಲ್ತೊನ್ಲೆ ಆಂಡ ಎಂಚಿನ ಅದ್ಭುತವಾದುಂಡು ಏಪ ಸ್ವಯಂ ಈಶ್ವರ ಸಾಕಾರುಡು ಪ್ರತ್ಯಕ್ಷ ಆದುರ್ಲಿ ರಾಪಗ ಅರೆನು ಗುರುತ್ವ ಮಲ್ಪೆರೆ ಅಪುಜಿ. ಈಶ್ವರಗ್ ಮಸ್ತ್ ಪ್ರಿಯ ಭಕ್ತಿರು ಈ ರೀತಿ ಪನ್ಪಿರು ಒಲ್ಪ ತೂಂಡಲ ಅಲ್ಪನಿ ಈರೆ ಇರು ತೋಜೊಂದುಲ್ಲರು ಭಲೆ ಆರು ಅಕುಲು ತೂಪೆರು ಆಂಡ ಬುದ್ಧಿಯೋಗೊರ್ದು ಇಂದೇನು ಅನುಭವ ಮಲ್ಪೆರು ಈಶ್ವರ ಸರ್ವ್ಯಾಪಾದುಲ್ಲಿರು ಆಂಡ ನಿಕುಲು ಅನುಭವರ್ದು ಪನ್ಪರು ಸ್ವಯಂ ಈಶ್ವರ ನಿರಾಕಾರ ಈಶ್ವರ ಪ್ರಾಕ್ಟಿಕಲ್ ಸಾಕಾರುಡು ಮುಲ್ಪ ಬೈದರು ಇತ್ತೆ ಸಹಜವಾದೇ ನಿಕುಲು ಎನ್ನನ್ನು ಭೇಟಿ ಮಲ್ಪೊಲಿ ಆಂಡ ಮಸ್ತ್ ಎನ್ನ ಜೋಕುಲು ಸಹ ಸಾಕಾರುಡು ಪ್ರಭು ಬಾಬಾನು ಗುರುತಿಸವುಜಿರು ಅಕ್ಲಿಗ್ ನಿರಾಕಾರ ಮಸ್ತ್ ಪ್ರಿಯ ಆದುಪ್ಪೇರು ಆಂಡ ಆ ನಿರಾಕಾರ ಏರು ಇತ್ತೆ ಸಾಕಾರುಡು ಪ್ರತ್ಯಕ್ಷ ಆದುಲ್ಲೆರು ಅರೇನು ಒಂಜಿ ವೇಳೆ ಗುರುತು ಮಲ್ತದ ಬುಡಿ ಎರಡ ಏತು ಪ್ರಾಪ್ತಿನ ಮಲ್ಪೊಲಿ ದಯಪಂಡ ಪ್ರಾಪ್ತಿ ಅಂತೂ ಸಾಕಾರೊಡ್ದೆ ಆಪುಂಡು ಬಾಕಿ ಏರು ಮಾತ ಈಶ್ವರನು ದೂರ ನಿರಾಕಾರ ಪಂದು ತೆರಿವೆರು ಅಂಚೆನೆ ತೂಪೆರು ಏರೆಗ್ ಒವ್ವೆ ಪ್ರಾಪ್ತಿ ಇಜ್ಜಿ ಅಕುಲು ಭಕ್ತರಾದುಪ್ಪೆರು ಅಕಲಿಗೆ ಒವ್ವೆ ಜ್ಞಾನ ಇಜ್ಜಿ ಇತ್ತೆ ಸಾಕಾರ ಪ್ರಭು ಬಾಬಾನು ತೆರಿಯೊಂಡೆರು ಜ್ಞಾನಿ ಜೋಕ್ಲಾದುಲ್ಲೆರು ಸರ್ವ ದೈವಿ ಗುಣಕುಲ ಸುಗಂಧರ್ದು ಜಿಂಜಿನ ಅಂಚಿನ ಮಧುರ ಪೂಕುಲು ತನ್ನ ಪ್ರಭು ಬಾಬನ ಮಿತ್ತು ತಮ್ಮ ಜೀವನವನ್ನು ಸಮರ್ಪಣೆ ಮಲ್ತು ಬಿಡ್ಪೆರು ಇಂದೆರ್ದು ಅಕುಲಿಗೆ ಜನ್ಮ ಜನ್ಮಾಂತರ ಸಂಪೂರ್ಣ ದೇವತೆನ ದಿವ್ಯ ಶೋಭನಿಕ ತನು ಪ್ರಾಪ್ತಿ ಆಪನು ಏಳು ಸ್ವಯಂನು ತೆರಿಯೊನ್ನೆರ್ದವರ ನಿಕಲಿಗೆ ಸರಿ ತಪ್ಪು ಸತ್ಯ ಅಸತ್ಯದ ಪರಿಶೀಲನೆ ಮಲ್ಪೆರೆ ಸಾಧ್ಯ ಈ ಈಶ್ವರ್ಯ ಜ್ಞಾನರ್ದು ಸತ್ಯ ಪಾತೆರಳು ಪಿದೈ ಬರ್ಪುಂಡು ಇಂದೆರ್ದು ಏರ್ನೊಟ್ಟಿಗೆಲ್ಲ ಸಹ ಸಂಘ ದೋಷ ಬರ್ರೆ ಸಾಧ್ಯ ಇಜ್ಜಿ ಸಂಘದ ನೀರುಳ ಅಕಲ ಮಿತ್ತು ಬೂರುಂಡು ಏರು ಸ್ವಯಂ ಅಜ್ಞಾನ ವಶ ಆದುಲ್ಲಿರು ಈ ಸಮಯ ಸತ್ಯ ಪ್ರಪಂಚ ಇಜ್ಜಿ ಆಯ್ನೆರ್ದವರ ಏರ್ನ ಪಾತೆರದ ಮಿತ್ತು ಭರವಸೆ ದೀವಂದೆ ಅಕ್ಲೆರ್ದು ಲಿಖಿತವಾದ ಬರೆಯುಣರು ಮನುಷ್ಯರ್ನ ಪಾತೆರಳು ಅಸತ್ಯವಾದುಂಡು ಒಂಜಿ ವೇಳೆ ಸತ್ಯವಾದಿತ್ತಂಡು ಅಕಲ ಮಹಾವಾಕ್ಯಲು ಪೂಜೆ ಮಲ್ತೊಂದಿತ್ತಂಡು ತೂಲೆ ಎಂಚ ದಿವ್ಯ ಬಾಬನ ಸತ್ಯ ಮಹಾವಾಕ್ಯದ ಶಾಸ್ತ್ರವಾದ ಮಲ್ಪಡಾಂಡು ಒಯ್ತ ಗಾಯನ ಅಂಚನೆ ಪೂಜೆ ನಡಪುಂಡು ಅಕಲ್ನ ಸತ್ಯ ಮಹಾವಾಕ್ಯದ ಧಾರಣೆ ಮಲ್ಪನೆರ್ದವರ ಐಶ್ವರ್ಯ ಗುಣಕುಲು ಬತ್ತು ಬಿಡ್ಪುಂಡು ಈತೆ ಅತ್ತಂದೆ ಕೆಲವರು ಓದೊಂದು ಶ್ರೀಕೃಷ್ಣನ ಬ್ರಹ್ಮನ ಸಾಕ್ಷಾತ್ಕರಣ ಸಹ ಮಲ್ಪೆರು ಆಹೋ ಪವಿತ್ರ ಹೃದಯ ಕಮಲ ಪವಿತ್ರ ಹಸ್ತ ಕಮಲ ಪವಿತ್ರ ನಯನ ಕಮಲ ಮಗಲು ರಾಧೆ ನಿನ್ನ ಮಾತ ಕಾಯ ಬದಲಾದ ಕಮಲ ಪುಷ್ಪದ ಸಮಾನ ಕೋಮಲ ಕಂಚನವಾದ ಪೋಂಡು ಆಂಡ ಸುರುಕು ಏಪ ಆತ್ಮ ಕಂಚನ ಆಪುಂಡು ಅಪಗ ಇಡೀ ತನು ಕಂಚನ ಪವಿತ್ರ ಆದ ಬಿಡ್ಪುಂಡು ವಾ ಪವಿತ್ರ ಕಮಲ ತನುಡೆ ಅತಿಯಾಯಿನ ಸೆಲೆತ ಜಿಂಜಿದುಪ್ಪುಂಡು ನಿಕುಲು ತನ್ನ ಪರಮೇಶ್ವರನ ಬಾಬನ ಮೂಲಕ ಅಜ್ಞಾನ ಬಾಯರಿಕೆಲ್ಲ ಅಲ್ಲಿ ಪಂಡ ಸಮಾಪ್ತಿ ಮಲ್ತದು ಜ್ಞಾನದ ಬುಲ್ಪುನು ದಾನ ಕೊರ್ಪುನ ಅರ್ಥವಾದಿ ಈ ಸುಮಧುರ ಸಂಗಮ ಸಮಯಡು ನಿಮಿತ್ತಾದುಲ್ಲರು ನಿಖಲ್ನ ಜಡ ಚಿತ್ರದ ಮೂಲಕಲ ಇಡೀ ಪ್ರಪಂಚಕ್ಕೂ ಶೀತಲತೆದ ಅಂಚನೆ ಶಾಂತಿದ ದಾನ ತಿಕ್ಕೊಂದು ಪುಂಡು ಇತ್ತೆ ನಿಕುಲು ಇಡೀ ಸೃಷ್ಟಿನ ಸುಧಾರಣೆ ಮಲ್ತದು ತಮ್ಮ ದಿವ್ಯ ತೇಜಸ್ಸನ್ನು ತೊಜ್ಪಲೆ ಹೊಸ ವೈಕುಂಠ ಸ್ವರ್ಣ ಪೂತೋಟದು ಪೋದು ವಿಶ್ರಾಮ ಪಡೆಲೆ ಎಡ್ಡ ವಿಷಯ ವರದಾನ ಬಾಬಾ ಪನ್ಪುನ ಒಂಜಿ ಶಬ್ದದ ಕೀಲಿಕ ಇರ್ದು ಸರ್ವ ಖಜಾನೆಯನ್ನು ಪ್ರಾಪ್ತಿ ಮಲ್ತೊನ್ನಂಚಿನ ಭಾಗ್ಯವಾನ ಆತ್ಮಭವ ಜ್ಞಾನದ ವಿಸ್ತಾರಣ ಅರ್ಥ ಮಲ್ತೊಂಡ್ರೆ ಅತ್ತನ ತೆರಿಪೇರೆ ಸಾಧ್ಯ ಇಜ್ಜಿ ಅಂಡಲ್ಲ ಬಾಬಾ ಪನ್ಪುನ ಒಂಜಿ ಶಬ್ದ ಹೃದಯದು ಒತ್ತೊಂದು ಹೃದಯಪೂರ್ವಕವಾದ ಬೇತಕ್ಲೆಗ್ ಪಂಡರ್ಡ ವಿಶೇಷ ಆತ್ಮ ಅದು ಬಿಡ್ಪರು ಪ್ರಪಂಚದ ಎದುರುಡು ಮಹಾನ್ ಆತ್ಮದ ಸ್ವರೂಪಡು ಗಾಯನ ಯೋಗ್ಯ ಆದುಲ್ಲ ಹೃದಯ ಪಂಡ ಬಾಬಾ ಪನ್ಪುನ ಒಂಜಿ ಶಬ್ದ ಸರ್ವ ಖಜಾನೆದ ಭಾಗ್ಯದ ಕೀಲಿಕೈಯಾದುಂಡು ಕೀಲಿಕೈ ಉಪಯೋಗ ಮಲ್ಪುನ ವಿಧಿಯಾದುಂಡು ಹೃದಯರ್ದು ಒಪ್ತೊನ್ನವು ಬೊಕ್ಕ ತೆರಿಯೊಣ್ಣವು ಹೃದಯರ್ದು ಪನ್ಲೆ ಬಾಬಾ ಪಂಡು ಪನ್ನಗ ಖಜಾನೆ ಸದಾ ಹಾಜಿರಾದುಪ್ಪುಡು ಸ್ಲೋಗನ್ ಬಾಪ್ ದಾದನ ಜೊತೆ ಸ್ನೇಹಡು ಪರತು ಪ್ರಪಂಚನು ಬಲಿಹಾರಿ ಮಲ್ತು ಬಿಡ್ಲೆ ಅಚ್ಚ ಓಂ ಶಾಂತಿ.